ಒಂಚೂರು ದಪ್ಪ ದಪ್ಪ ಆವಡ. ಸರಿ ಸರಿ. ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು. ಕುಡೊಂಜಿ ವಿಡಿಯೋಗು ನಿಕ್ಲೆನ ಮಾತೆರಲ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಇನಿತ ಸ್ಪೆಷಲ್ ಏನ ಪಂಡಂದ್ರೆ, ಎಂಕುಲು ಎಂಕ್ಲೆನ ರೂಮುಡು ಇನಿ ದೋಸೆ ಮಲ್ತೊಂದುಲ್ಲ. ವಾ ದೋಸೆ ಮಲ್ತೊಂದುಲ್ಲ? ಮಸಾಲಾ ದೋಸೆ. ದಯಪಂಡ ಮಸಾಲಾ ದೋಸೆ ಅಂದ್ ಪಂಡ ತಪ್ಪ. ದಯಪಂಡ ಎಂಕ್ಲೆನ ಮಸಾಲ ಇಜ್ಜಿ. ಸೊ ಸಾದ ದೋಸೆ, ಸೊ ಪ್ಲೈನ್ ದೋಸೆ ಮನ್ಪೆರತೆ. ಪ್ಲೈನ್ ದೋಸೆ ಎಂಕ್ಲು ಮಲ್ತೊಂದುಲ್ಲ, ಮಸಾಲ ದೋಸೆದ ಲೆಕ್ಕನೆ. ಐನಿ ಏರ್ ಮಲ್ತೊಂದುಲ್ಲೇರು, ಎಂಚ ಮಲ್ಪೇರು ಪಂಡದು ಎಂಕ್ಲು ತೆರಿಪೋಪ. ದಯ ಪಂಡದು ಆನೆ ಜೆತ್ತಿತ್ತೆ, ಜೆತ್ತಿಪ್ಪನಾಗ ಒಂಜಿ ಹೋಟೆಲ್ದ ಪರಿಮಳ ಬರ್ತದೆ. ಆ ದೋಸೆದ ಪರಿಮಳ ಇದ್ರಲ್ಲಿ ಹಾಕುದು ಎಚ್ಚರಿಗೆ ಆಂಡ್. ದಯ ಪಂಡಂಡ ರಾತ್ರಿ ಜಪ್ಪನಾಗ ಲೇಟ್ ಆಗ್ತದೆ, ಶುಕ್ರವಾರ. ಸೊ ಇತ್ತೆ ಶನಿವಾರ ಇನಿ ಈ ವಿಡಿಯೋ ಮಲ್ತೊಂದಿಪ್ಪನ ಚಿತ್ನ. ಸೊ ಲಕ್ಕದಾನಗ ಒಂಜಿ ಊರುಡು ನಮ್ಮ ಜೆತ್ತಿತ್ತಿನ ಇಂಚ ಎಲ್ಲಿಯಪ್ಪನಿಗೆ ಎಂಕ್ಲು ಊರು ಜೆತ್ತಿಪ್ಪನ ಒಂಜಿ ನಮ್ಮ ದಿಕ್ಕೆಲ್ದಲ್ಪ ಒಂಜಿ ಚುಯ್ ಅಂದ್ ಶಬ್ದಕ್ಕೆ ಎನ್ನಗ ಒಂಜಿ ಖುಷಿ ಆವೊಂದಿತ್ತು. ನಾನು ಚಿತ್ನ ಒಂಜಿ ಅನುಭವ ಇನಿ ಎನ್ ಕಾಂಡ್. ಸೊ ಅಂಚನೆ ಎಂಕ್ಲೆ ರೂಮ್ ನಿತ್ತನ ಕಿಂಗ್ಲೇಗ್ ಮಾತೆರಿಗಲ ಆಂಡ್. ದಯಪಂಡ ಬಾರಿ ಲಾಯ್ಕಿದ ದೋಸೆ ಮಲ್ದೇರು. ಅಂಚನೆ ದೋಸೆ ದೊಟ್ಟಿಗೆ ನಮ್ಮ ಎಂಜಾಯ್ ಮಲ್ಪಗ, ನಿಕ್ಲೆಗೆ ತೆರಿಪಗ. ದಯಪಂಡ ಊಡಿತ್ತು ನಕ್ಲೆಗ್ ಒಂದು ಪೂರ ನಾರ್ಮಲ್, ದಿನೋಲ ನಿಕ್ಲು ದೋಸೆ ತಿನ್ಪರ. ಆಂಡ ಎಂಕ್ಲೆಗ್ ಪರ ಊಡಿತ್ತು ನಂಚಿನ ಎಂಕ್ಲೆಗ್ ಮಲ್ಪುನಕ್ಲ ಇಜ್ಜಿ, ಮಲ್ತ್ ಕೊರ್ಪುನಕ್ಲ ಇಜ್ಜಿ. ಆಂಡ ಎಂಕ್ಲೆನ ಫ್ರೆಂಡ್ ಒಂಜಿ ಬತ್ತೆರ್ದಂಡ ವೀಕೆಂಡ್ ಎಂಕ್ಲೆಗ್ ದೋಸೆ ಮಲ್ತದು ನಮೂನೆ ನಮೂನೆದ ತಿಂಡಿ ತಿನಸುನು ಮಲ್ತದು ಎಂಕ್ಲೆಗ್ ತಿನ್ಪಾಪೆರ್. ಅಂಚೆ ಎಂಕ್ಲು ಕಾತೊಂದಿಪ್ಪ, ಆರ್ ಏಪ ಬರ್ಪೇರು ಎಂಕ್ಲೆನ ರೂಮುಗು ಪಂಡದು. ಸೊ ತುಲಿ ಎಂಚ ಮಾತ ಮಲ್ಪೇರಂದು. ಸೊ ಒಂಚೂರು ಅಂಚನೆ ಚಾನಲ್ನ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿರ, ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ. ಸೊ ಅಂಚನ ಇನಿತ ವೀಡಿಯೋನು ಶುರು ಮಲ್ಪಗ. ಹಲೋ, ಇನಿ ಎಂಕ್ಲೆಗ್ ಮಸಾಲೆ ದೋಸೆ ಮಲ್ತೊಂದುಲ್ಲೇರೆ. ಇಸ್ರೇಲ್ ಮಸಾಲೆ ದೋಸೆ. ದಯಪಂಡ ಮಸಾಲೆ ದೋಸೆ ಮಲ್ಪನಾರು ಹರೀಶನ್ನೆ. ಬೇರೆ ಬತ್ತಂದಾಂಡ ಎಂಕ್ಲೆಗ್ ಕಾಂಡೆ ಇಸ್ರೇಲ್ ನಮೂನೆ ನಮೂನೆದ ತಿಂಡಿನ ಮಲ್ತ ಕೊರ್ಪೇರು ಎಂಕ್ಲೆಗ್. ದೋಸೆ ಬೊಕ್ಕ ಪುಂಡಿ. ಆರೆಗ್ ಬಾರಿ ಒಂಜಿ ಆಶೆ ಇತ್ತುಂಡು ಮರವಾಯಿ ಪುಂಡಿ ಮಲ್ಪೊಣು. ತುಲೆ ದೋಸೆ ತುಲೆ. ತುಲೆ ಬಾರಿ ಲಾಯ್ಕ್, ಬಾರಿ ಲಾಯ್ಕ್ ರುಜಿ ದೋಸೆ. ದಯಪಂಡ ಆರ್ನ ಪ್ಲಾನಿಂಗ್ ಇಜ್ಜಂಡು ಈ ಮಸಾಲೆ ದೋಸೆ ಮಲ್ಪನೊಂದು. ಆರ್ನ ಪ್ಲಾನಿಂಗ್ ಏನು ಇತ್ತುಂಡು ಪಂಡಂದಂಡ, ಇನಿ ಉರ್ದುದ ದೋಸೆ ಮಲ್ಪನು. ಸೊ ಐದ ಕಾರಿ ಎಣ್ಣೀರು ಉರ್ದುದ ದೋಸೆ ಬುರ್ಕಿ, ಮಸಾಲೆ ದೋಸೆ ಮಲ್ಪಗಂದು ಆರು ಎಣ್ಣೀರು. ತುಲೆ ಎಂಕ್ಲೆನ ಕಾವಲಿ ತುಲೆ, ಮಸಾಲೆ ದೋಸೆದ ಕಾವಲಿ. ದಯ ಸತೀಶನ್ನಿಂದ ಮುಲ್ಲುಲ್ಲೇರು. ಆರ್ನ ದುಂಬು ಹೋಟೆಲ್ ಇತ್ತುಂಡು ಓಲು ಇಸ್ರೇಲ್. ಐದು ಕಾರ್ ಹೋಟೆಲ್ ಬಂದ್ ಮಲ್ತೇರೆ. ಅಂಚ ಆಗಾರನ ಕಾವಲಿ ಇತ್ತು. ದಯಪಂಡ ಎಂಕ್ಲು ಮುರಣಿ ಚೌತಿಗೆ ಕಮ್ಮಿ ಕಮ್ಮಿ 500 ದೋಸೆ ಮಲ್ದ, ಉರ್ದುದ ದೋಸೆ ಕಡೆದು. ಐಕ ಆರು ಮಂಡಿರಿ ಏನಡ ಕಾವಲಿ ಉಂಟು ಕೊನೊಲೇನು. ಅಂಚ ಆರು ಯೂಸ್ ಮಲ್ಪುಜೇರ, ಅಂಚ ಎಂಕುಲೆ ದೀತ. ಸೊ ದೋಸೆ ಹರೀಶಣ್ಣ, ಈರೆಗ್ ಒಂದು ದೋಸೆ ಎಂಚ ಗೊತ್ತು ಮಲ್ಪೊಂಡು ಪುರ? ಅಂಕಲು ಬೊಂಬಾಯಿಡೆ ತೂದು ಕುಕ್ಕುನಕಲ್ನ. ಆ ಹೋಟೆಲ್ ಇತ್ತಾರೆ ಇರು ಬೊಂಬಾಯಿಡೆ. ಅಂಕಲು ಹೋಟೆಲ್ ಇತ್ತ ಅಂಡ ಹೋಟೆಲ್ ಎಂಚ ಮಲ್ಪುನು ಅಂಚ ತೂದು. ಇರು ತೂದು ಒಂಜಿ ಮಸಾಲೆ ದೋಸೆ ಮಲ್ಪನು. ಐಕೆ ಮಿತ್ತಿರ್ದು ಬಟರ್ ಎಣ್ಣೆದಲ್ಲ? ಎಣ್ಣೆ ಇತ್ತೆ ನೆಯ್ ಪಾಡ್ರಂಡು. ನೆಯ್ ಪಾಡ್ರುಂಡೆ. ಆ ನೆಯ್ ಇಜ್ಜಿ ಪೊಕ್ಕಡೆಲ್ಲ ಆರು ಮನ್ಪುನು ನೆಯ್ ಇಜ್ಜಿ. ದಯಪಂಡ ಎಂಕ್ಲೆ ಪ್ಲಾನಿಂಗ್ ಇಜ್ಜಂಡು ದೋಸೆ ಮಲ್ಪುನು, ಮಸಾಲೆ ದೋಸೆ ಮಲ್ಪುನ ಪ್ಲಾನಿಂಗ್ ಇಜ್ಜಂಡು, ಉರ್ದುದ ದೋಸೆದ ಪ್ಲಾನಿಂಗ್ ಇತ್ತುಂಡು. ಸೊ ತುಲೆ ದೋಸೆ ಪೂರ ಮಲ್ತದು ರೆಡಿ ದೀತೇರು. ದೋಸೆನ ಮುಲ್ಪ ತುಲೆ, ಉರ್ದುದ ದೋಸೆ ಅಂತ ಮಲ್ದೇರು. ಐಕ್ ಆರು ಬಂಡೇರು ಉರ್ದುದ ದೋಸೆ ಸರಿಯಾದ ಬರೊಂದಿಜ್ಜಿ. ಸೊ ಐಕ್ ಮಸಾಲೆ ದೋಸೆ ಮಲ್ತಂಡ ಎಡ್ಡೆ ಅಂದ್. ಮಸಾಲೆ ದೋಸೆ ಪಂಡಂದನೆ ಎಂಕ್ಲೆ ಗುಂದೆಕ್ ಮಸಾಲ ದಾಲ ಇಜ್ಜಿ. ಮಸಾಲ ಮಲ್ದೊಲಿ, ತುಂಬೆ ಪ್ಲಾನಿಂಗ್ ಇತ್ತಿಂದಂಡ ಮಲ್ದೊಲಿ. ಸೊ ಆಂಡಯ ದಾದ ಅನ್ಪುಂಡು ತುಲಿ ಚಾಲ ಮಲ್ದೇರು. ಬಾರಿ ಒಂಜಿ ಅದ್ರಕ್ ಶುಂಠಿ ಬೊಕ್ಕ ಎಲೈಚಿ ಪೂರ ಪಾಡ್ದು ಬಾರಿ ಒಂಜಿ ಚಾ ಮಲ್ದೇರು. ಆಂಡ ಚಾ ಮಾತ್ರ ಚೌಲಿ ಆಂಡೇರು, ಬಾರ್ ಲಾಯ್ಕ್ ಮಲ್ದೇರು. ತುಲೆ ಬೊಕ್ಕೊಂಜಿ ಐನ ಪಂಡಂದನೆ ಎಂಕ್ಲೆನ ಗ್ಯಾಸ್ ಇಂಚ. ಸೊ ಆರ್ ತುಲೆ ರಡ್ಡ್ ಗ್ಯಾಸ್ನು ಪೊತ್ತದೇರು, ಅಲ್ಪೊಂಜಿ ಮುಲ್ಪೊಂಜಿ. ಸೊ ದಯಪಡಂದ್ರೆ ಗ್ಯಾಸ್ ಉಂದೆಕ್ಕೆ ನಾವು ಮಲ್ಲ ಇರೆಗೆ ಗ್ಯಾಸ್ ಇತ್ತು ನಂಡ ಲಾಯ್ಕ್ ಆಪುಂಡು. ಸೊ ಅಂಡ ನಮ್ಮಡ ಅಂಚಿನ ಸಿಸ್ಟಮ್ ಉಂಡು, ಮಲ್ಲ ಗ್ಯಾಸ್ ಉಂಡು, ಇಜ್ಜಿಂದತ್ತು. ತುಲೆ ಎಂಕ್ಲೆಡ ಮಲ್ಲ ಗ್ಯಾಸ್ ಲ ಉಂಡು. ದಯಪಂಡ ಮಲ್ಲದಾಲ ವನಸ್ ಎಂಕ್ಲೆನ ಮಲ್ಪರ ಇತ್ತಂದಂಡ ಕೆಲವು ಪಾರ್ಟಿದ ಸಮಯಡ್ ಎಂಕ್ಲು ಬೋರ್ಡ್ ಪಂಡದು ಎಂಕ್ಲು ಉಂಡು ನಮ್ಮಡ. ಆಂಡ ಏನು ಪಂಡಂದ ಇನಿಕ್ ಬೊಡ್ಚಿಂದ ಐಕ ಕೂಡ ಸಿಲಿಂಡರ್ ತಿಕ್ಕವಡು, ಅವು ಪೂರ ರಗಲೆ ಪಂಡ. ಐಕ ಸಿಲಿಂಡರ್ ಪೂರ ತಿಕ್ಕವಡು ಕೂಡ ಗ್ಯಾಸ್ ತಿಕ್ಕದು, ಅವು ಜಂಜಾಟಿ ಏರಿಗೆ. ಐಕ್ ಮೂಲೊಂಜಿ ಚಾಲ್ ಮಲ್ದೇರು, ಅವಲೊಂಜಿ ಚಾಲ್ ಮಲ್ದೇರು. ಸೊ ರಡ್ಡು ಒಂದೇನು ಚಾಲ್ ಮಲ್ತದು ದೋಸೆ ಮಾಡಿ. ಒಂದೇನು ಒಂಚೂರು ಕ್ರಿಸ್ಪಿ ಮಲ್ಪೊಡು ನಂಡ ದಾದ ಅಲ್ಪೊಡು. ಮಸ್ತ್ ಬರ್ತದೆ ಬೋಡು, ಗ್ಯಾಸ್ ಮಸ್ತ್ ಬೋಡು, ಕ್ರಿಸ್ಪಿ ಓಡೋಣ ಮುಂಚೆ ಪೂರ ಬಡಿಲ್ಲ. ಗ್ಯಾಸ್ ಬತ್ತನ್ನ ಮಾತ್ರ ಒಂದು ಆಪನತೆ ಕ್ರಿಸ್ಪಿ ಆಪನು ಅಂದೆ. ಬೊಕ ಐಕೆ ಐನ ಐತೆ ಐನ್ ವೈಟ್ ತಿನ್ಪುಂಡು ನಮ. ಅವಕ್ಕೆ ನಮ್ಮ ಮಲ್ದವಲ್ಲ ಬಟಾಟದ ಒಂದು ಮಲ್ದನೆ, ಬಾಜಿ ಮಲ್ದನತೆ. ಉಂಡು. ಬಟಾಟದಲ್ಲಿ ಟೊಮೆಟೊ ಪಕ್ಕ ಬಟಾಟ ಬಾರ್ದು ಬಾಜಿ ಮಲ್ದನೆ. ಐತ ನಡುಕ್ ನೆಟ್ ಪಾಡುವ, ನಡುವೆ ರೋಲ್ ಮಾಡ್ತೀನಿ, ನಡುಕ್ ಪಾಡುವ ಈಗ. ಬೊಕ್ಕ ಇರೆಗ್ ಮೈಸೂರು ದೋಸೆ ಅಂದ್ ಗೊತ್ತುಂಡೆ? ಮೈಸೂರು ದೋಸೆ. ಮೈಸೂರು ಮೈಸೂರು ಚಟ್ನಿ ಮನ್ಪುಡು. ಚಟ್ನಿ ಬೊಕ್ಕ ನೆಕ್ ಪಾಡ್ದು ಇಂಚ ತಿರ್ಗಾವಡು ಚಟ್ನಿ ಪೂರ. ದಯಪಂಡ ಪಾಲಕ್ ದೋಸೆ ಬರ್ಪುನು, ಮೈಸೂರು ದೋಸೆ ಬರ್ಪುನು. ಪಾಲಕ್ ಪಾಡ್ದಂಡ ಪಾಲಕ್ ಗ್ರೇವಿ ದೋಸೆ. ಮನ್ಪುಡು. ಗ್ರೇವಿ ಮಂತುದು ಇಂತ ಪಾಡ್ದು ತಿರ್ಗಾವಡು. ಅವು ನೆಟ್ ತಿರ್ಗಾವಡು, ಇಂಚ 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 ಬತ್ತ ತಿರ್ಗಾವಡು. ಅಂಚನೆ ಇರೆಗ್ ಉರುಡು ಪೋಂಡಲ ಒಂಜಿ ದೋಸೆ ಪಾಡೋಲಿ. ದೋಸೆದ ಗಾಡಿ ಪಾಡೋಲಿ. ಗಾಡಿ ಅಲ್ಲ, ಹೋಟೆಲ್ ಬಾಡ್ಗ. ಆ ಹೋಟೆಲ್, ಸಾರಿ ಸಾರಿ, ಯಾರು ಪಂಡ ಅವು ಗಾಡಿಂದೆ ಬರ್ಪುಂಡು. ದಯಪಂಡ ನಮ್ಮ ಎಲ್ಲೆಡೆ ಇನ್ನೊಂದುಲ್ಲ ಈ ಈ ನಮನೆ ಬರ್ಪುಂಡತೆ ದೋಸೆ. ಒಂದಕ್ಕೊಂಜಿ ಬಟಾಟದ ಬಾಜಿ ಮೀನು ತಿಂದಂಡ ಸೂಪರ್. ಬೆಚ್ಚ ಬೆಚ್ಚ ತಿನ್ನೋಡು ಮಾತ್ರ. ಬೆಚ್ಚ ಬೆಚ್ಚ. ಚಪ್ಪೆ ಹಂಡಲ ಇತ್ತೆ ಆಯ್ತು. ಚಪ್ಪೆ ಹಣ್ಣು ಒಂಚೂರು ಅವು ಏನಾಪುಂಡು, ಮೆತ್ತೇನಾಪುಂಡು. ತುಲೆ, ಒಂದು ತಿನ್ಪುನ ಎಂಕ್ಲೆಗ್ ಖಾಲಿ ಬೇರ್ ಬರ್ತನ ಮಾತ್ರ. ಎಂಕ್ಲೆಗ್ ಒಂಜಿ ತಿನ್ಪುನ ಚಿನ್ನ ಭಾಗ್ಯ ಎಂಕ್ಲೆಗ್ ತಿಕ್ಕುಂಡು. ತುಲೆ, ಒಂದು ಬಂದ ನನಗೆ ಏತು ಒಂದಟಿ ಏತು ದೋಸೆ ಅವಿ? 10 ದೋಸೆ ಆಪುಂಡು. ಒಂಜಿ 10 ದೋಸೆ ಅವು. ತುಲೆ, ಒಂಜೇ ಪಿಂಗಾಣಿಡ್, ಇಡ್ಲಿದ ಪಿಂಗಾಣಿಡ್ ಒಂಜಿ ದೋಸೆ ಆಪುಂಡತೆ. ಅಂಡ ಬಂದ ಒಂಚೂರು ತೆಲ್ಪ ಅಣ್ಣ ಅಂದತೆ. ಅದೇ ಒಂತೆ ಒಂಚೂರು ದಪ್ಪ ದಪ್ಪ ಆವಡ. ಸರಿ ಸರಿ. ಹಾಂ, ಸರಿ ಉಂಡೆ. ತುಲೆ, ಹೋಟೆಲ್ದ ದೋಸೆದ ಲೆಕ್ಕ. ತುಲೆ, ಎಂತ ಮಲ್ದೇರ್ ತುಲೆ. ಪುಗೆ ಬರೋದು, ಪುಗೆಲ್ಲ ಬರೋದು. ಪುಗೆ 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 ರಟ್ಟೊಂದುಂಡು. ಮಸಾಲ ಮಲ್ದೊಡು, ಅದೇ ಬಟಾಟೆ. ಒಂದು ಕೊಂಜಿ ಬಟಾಟದ ಮಸಾಲ ಮೀನು ಮಲ್ದುಂಡ. ಬೊಕ್ಕೊಂಜಿ ತಾರಾಯಿದ ಎಣ್ಣೆ ಅತ್ತಂದಂಡ ಒಂಚೂರು ನೆಯ್ಯಿ ಬುಡಿತ್ತಂಡೆ. ಖಾರದೆಣ್ಣೆ ಉಂಡು. ಪಂಡ ತಾರೆದ ಎಣ್ಣೆ ಉಂಡು ಆಂಡ ಮೂಲು ತುಕೆ ತಾರೆದ ಎಣ್ಣೆ ಇಲ್ಲ. ತಾರೆದ ಎಣ್ಣೆ ಒಂತೆ ಇಪ್ಪುನು. ಅವಲ ಚಲಿಕ್ ಗಟ್ಟಿ ಆಟುಂಡು. ಬಾರಿ ಚಲಿ ಉಂಡು ಪಿದಾಯಿ. ಸೊ ಗಟ್ಟಿ ಉಂಡು ಪಿದಾಯಿ. ಅಂಡ್ ಮೋಡ ಈ ಸೈಡ್ ತೂವರೆ ಪೋಡು ಒಂಚೂರು ಡಿಫ್ರೆಂಟ್ ಉಂಡು. ಈ ಸೈಡ್ ತೂವರೆ ಪಂಡ